ನಮಸ್ಕಾರ. ಇವತ್ತು ವಿಶೇಷವಾಗಿ ಕಾರವಾರದಲ್ಲಿ ನಗರಸಭೆ ವ್ಯಾಪ್ತಿಯಲ್ಲಿ ಕೊಂಕಣಿಯನ್ನು ಹಿಂದಿ ಭಾಷಾಂತರದ ಮುಖಾಂತರ ನಾಮಫಲಕಗಳಲ್ಲಿ ಹಾಕುವುದು ಒಂದು ದೊಡ್ಡ ವಿವಾದವಾಗಿದೆ. ಈ ಕಾರವಾರದಲ್ಲಿ ಒಂದು ಕೊಂಕಣಿ ಮಂಚು, ಬೆಳಗಾವಿಯಲ್ಲಿ MES ಶಿವಸೇನೆ ಸಂಘಟನೆ ನಾಡ ವಿರೋಧಿ ಕೆಲಸಗಳನ್ನ ಇವು ಮಾಡ್ತಾನೇ ಇರ್ತಾರೆ. ನಾವು ನಮ್ಮ ಕರ್ನಾಟಕದಲ್ಲಿರುವಂಥ ಮರಾಠಿಗರಾಗಲಿ, ಕೊಂಕಣಿಗಳಾಗಲಿ, ತುಳುವರಾಗಲಿ, ಕೊಡವರಾಗಲಿ, ಉರ್ದು ಮಾತಾಡುವ ಜನವಾಗಲಿ, ಅಥವಾ ತೆಲುಗಿನವರು ಇರ್ಬೋದು, ಅಥವಾ ತಮಿಳರು ಇರ್ಬೋದು, ಎಲ್ಲರೂ ಕನ್ನಡವನ್ನು ಪ್ರೀತಿ ಮಾಡುವಂಥ ಕನ್ನಡಿಗರ ಜೊತೆ ಹೊಂದಾಣಿಕೆಯಿಂದ ಬದುಕುವಂಥ ಜನ ಇದ್ದಾರೆ. ಆದರೆ ಕೆಲವು ಸಂಘಟನೆಗಳು ಅವರ ಮಾತೃಭಾಷೆಯಲ್ಲಿ ಆಡಳಿತವನ್ನು ತರಲಿಕ್ಕೆ ಪ್ರಯತ್ನ ಪಡ್ತಾ ಇದ್ದಾರೆ. ಇದು ಕರ್ನಾಟಕ ರಾಜ್ಯ. ಕರ್ನಾಟಕದಲ್ಲಿ ನಾವೆಲ್ಲ ವಾಸ ಮಾಡ್ತಾ ಇದ್ದೀವಿ. ಕರ್ನಾಟಕದಲ್ಲಿ ಕನ್ನಡಿಗ, ಕನ್ನಡ ಭಾಷೆ ಆಡಳಿತ ಇರುವಂಥ ರಾಜ್ಯ. ಆದ್ದರಿಂದ ನಾವು ಗೋವಾದಲ್ಲಿ ಕನ್ನಡವನ್ನು ಹಾಕಿ ಅಂತ ನಾವು ಕೇಳಲ್ಲ. ಮಹಾರಾಷ್ಟ್ರದಲ್ಲಿ ಕನ್ನಡವನ್ನು ಹಾಕಿಸುವಂಥ ಕೆಲಸವನ್ನು ನಾವು ಯಾರೂ ಮಾಡಲ್ಲ. ನೀವು ಈ ಗೋವಾದಲ್ಲಿ ಒಬ್ಬ ಪರಬ್ ಅನ್ನುವಂಥ ವ್ಯಕ್ತಿ ಕನ್ನಡಿಗರ ಮೇಲೆ ದಾಳಿ ಮಾಡಿದವಾಗ ನಿಮ್ಮ ಸೊಲ್ಲು ಎಲ್ಲೋಗಿತ್ತು? ನಿಮ್ಮ ಉಸಿರು ನಿಂತೋಗಿತ್ತಾ? ಕನ್ನಡಿಗರ ರಕ್ಷಣೆ ಮಾಡಿಕೊಳ್ರಿ. ಪ್ರವಾಸಕ್ಕೆ ಹೋದವ್ರನ್ನ ಅಲ್ಲಿ ಅಡುಗೆ ಮಾಡುವವ್ರನ್ನ ಓಡಿಸುವಂಥ ಕೆಲಸವನ್ನು ಮಾಡ್ತಾ ಇದ್ದಾರೆ. ಗೋವಾ ಯಾವ ರಾಜ್ಯ? ಕರ್ನಾಟಕದಲ್ಲಿದ್ದಂಥ ರಾಜ್ಯ. ಯಾಕೆ ಮಹದಾಯಿಗೆ ಅಡ್ಡ ಹಾಕ್ತೀರಾ? ಕಳಸಾ ಬಂಡೂರಿ ಯೋಜನೆಗೆ ಯಾಕೆ ಅಡ್ಡ ಹಾಕ್ತೀರಾ? ನಿಮಗೆ ಇಲ್ಲಿ ಕೊಂಕಣಿ ಲಿಪಿ ಬೇಕು. ಕಾರವಾರದಲ್ಲಿರುವಂಥ ಕೊಂಕಣಿಗಳೆಲ್ಲ ಕನ್ನಡಿಗರಾಗಿ ಬದುಕ್ತಾ ಇದ್ದಾರೆ. ನೀವ್ಯಾಕ್ರಿ ಕೊಂಕಣಿ ಮಂಚವರು ಎದ್ದು ಹಾರಾಡ್ತಾ ಇದ್ದೀರಾ? ನಿಮ್ಮ ಹಿಂದಿನ ಪಿತೂರಿ ನಮಗೆ ಗೊತ್ತಿಲ್ವಾ? ಕಾರವಾರದ 310 ಹಳ್ಳಿಗಳನ್ನು ಗೋವಾಗೆ ಸೇರಿಸ್ಬೇಕನ್ನುವಂಥ ಪಿತೂರಿ ಮಾಡಿದಂಥ ಕೊಂಕಣಿ ಮಂಚ ಅಧ್ಯಕ್ಷ ಪ್ರಕಾಶ್ ಮತ್ತು ಆಶಾ ಪಾಲಂಕರ್ ಅವರ ಪಿತೂರಿ ಹಿಂದೆ ಒಮ್ಮೆ ಕ್ರಾಂತಿಯಾಗಿರೋದು ನಿಮ್ಗೆ ಗೊತ್ತಿಲ್ವಾ? ಇವತ್ತು ಬೆದರಿಕೆಗಳನ್ನ ಹಾಕ್ತಾಯಿದ್ದೀರಾ. ಕನ್ನಡದ ನಾಮಫಲಕಗಳಿಗೆ ಮಷಿಯನ್ನು ಬಳಿಯುವಂಥ ಶಕ್ತಿ ನಿಮಗಿದೆಯಾ? ಇದು ಕರ್ನಾಟಕ ರಾಜ್ಯ, ಕರ್ನಾಟಕ ಪೊಲೀಸ್, ಕರ್ನಾಟಕದ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿಯವರ ಆಡಳಿತ, ನಿಮ್ಮ ಉಸ್ತುವಾರಿ ಮಂತ್ರಿ ಶ್ರೀನಿವಾಸ್ ಪೂಜಾರಿ, ನಿಮ್ಮ MP ಅನಂತಕುಮಾರ್ ಹೆಗಡೆ ಎಲ್ಲ ಕನ್ನಡದ ಮಣ್ಣಿನ ಮಕ್ಕಳು. ಈ ರೀತಿ ಉದ್ದಟತನವನ್ನು ಮೆರೀಲಿಕ್ಕೆ ಹೋದರೆ ಯಾರು ನಿಮಗೆ ಕೊಂಕಣಿಯವರು ನಿಮಗೆ ಬೆಂಬಲ ಕೊಡಲ್ಲ. ಕೊಂಕಣಿ ಮಾತಾಡುವಂಥವರು ಕನ್ನಡಿಗರಾಗಿ ಬದುಕ್ತಾ ಇದ್ದಾರೆ. ಕಾರವಾರದಲ್ಲಿ ಪ್ರತಿಯೊಂದು ಜನಾಂಗದವರು ಅಲ್ಲಿ ಕೊಂಕಣಿ ಮಾತಾಡ್ತಾರೆ. ಯಾಕಂದರೆ ನಾವು ಭಾಷೆಯನ್ನು ವಿರೋಧ ಮಾಡುವಂಥವ್ರಲ್ಲ, ಜಾತಿಯನ್ನು ವಿರೋಧ ಮಾಡುವಂಥ ಸಂಘಟನೆ ಅಲ್ಲ. ಕರ್ನಾಟಕದಲ್ಲಿ ಕನ್ನಡಿಗರಾಗಿ ಬದುಕನ್ನು ಕಲಿಬೇಕು. ನಮ್ಮ ಕನ್ನಡಿಗರು ಮಹಾರಾಷ್ಟ್ರದಲ್ಲಿದ್ದಾರೆ, ತಮಿಳುನಾಡಲ್ಲಿದ್ದಾರೆ, ಗೋವಾದಲ್ಲಿದ್ದಾರೆ. ಆ ರಾಜ್ಯದ ಪ್ರಜೆಗಳಾಗಿ ಬದುಕ್ತಾ ಇದ್ದಾರೆ. ಒಕ್ಕೂಟದ ವ್ಯವಸ್ಥೆಯಲ್ಲಿದ್ದೀವಿ ನಾವು. ನಮಗೂ ಕಾನೂನಿನ ಸಂವಿಧಾನದ ಅರಿವಿದೆ. ಯಾವ ರಾಜ್ಯಕ್ಕೆ ಹೋಗ್ತೀವೋ ಆ ರಾಜ್ಯದ ಭಾಷೆಗೆ, ಆ ರಾಜ್ಯದ ಜನತೆಗೆ ಗೌರವವನ್ನು ಕೊಟ್ಟು ಬದುಕೋದನ್ನ ಕಲೀರಿ. ನಾವು ಯಾವ ಭಾಷೆ ಜನರ ವಿರೋಧಿಗಳಲ್ಲ. ಕನ್ನಡಕ್ಕೆ ಅವಮಾನ ಮಾಡಿದವಾಗ ಕನ್ನಡದಲ್ಲಿರುವಂಥ ನಾಮಫಲಕಗಳಿಗೆ ಹಿಂದಿಯನ್ನು ಬರೆಯೋದ್ರ ಮುಖಾಂತರ ಕನ್ನಡವನ್ನು ಸಾಯಿಸುವಂಥ ಕೆಲಸವನ್ನು ಮಾಡ್ತಾಯಿದ್ದೀರಾ. ಇದು ನಮ್ಮ ಸಂಸ್ಕೃತಿ, ನಮ್ಮ ಸಂಸ್ಕಾರವನ್ನು ಬೆಳೆಸುವಂಥ ಕೆಲಸವನ್ನು ನಾವು ಮಾಡಬೇಕಾಗಿದೆ. पयलू म्हणजे जो स्टेटमेंट कितें केला मिन्स बेजिकली आमकां लागना, कारण आमी सद्याक आतां गोंयांत आसा आनी अशें स्टेटमेंट खूब जातले आनी खूब कितें तें डायवर्जन करपाक ट्राय करतले. गोंयचे जनते कडेन इतलेंच मागता की तुमी डायवर्ट जावचे न्हू, अशे खुबशे स्टेटमेंट आनी कोणी ऑर्गनायज तो आयज कोण MLA न्हू जावं मिनिस्टर न्हू जावं आनी कोण न्हू. सो कोणी स्टेटमेंट केलें ना तेजेर डायवर्ट जावपाचें ना. आमी गोंय कशें राखपाचें आनी गोंयची जे हित कशें आसा तें राखपाचें, आयडेंटिटी कशी गोंयची राखपाची ती आमी गोंया पुरती आमी पळोवया कशी राखपाची ती. फाल्यां कोण स्टेटमेंट करता, कोण आनीक कितें म्हणटा जाल्यार तेजेर आमी डायवर्ट जावपाचें न्हू. आतां असेंब्ली सेशन लागीं पावल्लें आसा. आमचेंय काम आसा की गोंयचे इश्यूज कितें आसा ते हायलायट करपाचे आनी गोंयचे इश्यूज कशे फुडाराक व्हरपाचे आनी गोंय कशें आमच्या हातीन राखपाचें. फाल्यां कोणाक स्टेटमेंट केला, आयज कितें जाता आयज डायवर्ट करपाचो खूब प्रयत्न करता गोंयकारांक. सो हे डायवर्ट जावन घेवया ताका आनी गोंय आमच्या हातीन राखून दवरया आनी फुडल्या पिळगेक राखून दवरया.
गोंयांत जितले बॅनर आसा पळय कन्नड तुमचें कितें म्हणणें? पयलू म्हणजे खरें म्हटल्यार आमची जी मेन जी लँग्वेज आसा ती खरें म्हटल्यार प्रमोट जावपाक जाय आनी आयज खंय ना खंय खंयचीय भायरसून लँग्वेज येता कन्नडिगा येता जावं आनी खंयची लँग्वेज येता कोणीय येता आनी हांगा प्रमोट करपाक सोदता आनी तुमी पळयता आसतले बाकीच्या स्टेटीन तेंची जी मदर टंग आसा मदर टंग जी आसा तांकां चडशे प्रमोट करता जावं बोर्ड्स होर्डिंग सगळे तेंचे हितून लायता सो हें खरें म्हटल्यार गोंयांत जावपाक जायना मात आयज कोणीय येता खंयचेय समाज येता खंयची स्टेटीचे येता आनी ते प्रमोट करता मात हितून कितें जाता मागीर डायल्युजन जाता आयज गोंयचें डायल्युजन जायत रावलें जाल्यार फुडें मागीर गोंय म्हणून उरपाचें ना गोंय एक डिफरंट हितून येतलें आनी एक सिटी टायप कन्वर्ट जातली सो ही जावपाक जायना म्हणून एक राज्य उरपाक एक घटक राज्य उरपाक जाय हें आमी दवरपाक जाय आमी एक तकलेन घालपाक जाय की बाबा गोंय समज घटक राज्य आनी बरें राज्य उरतलें नाल्यार आमची जी स्थानीक लँग्वेज आसा तांकां प्रमोट करपाक जाय सपोर्ट करपाक जाय आनी तीच फुडें व्हरपाक जाय फाल्यां खंयच्यो खुबश्यो लँग्वेजी येतल्यान खुबशे मायग्रेशनूय जाता आनी त्या मायग्रेशनाक खंय ना खंय गोंयाक डायल्यूट जावंक दिवया नाका गोंय आमचें गोंय कशें दवरुया आनी गोंयकारांक लागून दवरुया आनी गोंयकार फाल्यां प्रावडली म्हणूंक शकता की गोंयांत आमी गोंयकार कशें जगतले म्हणून